ನಮಸ್ತೆ ಫ್ರೆಂಡ್ಸ್, ಇನಿಯಾನು ಕುರಿತ ಕಾರದ ಸೂಪುನು ಮಂತದು ತೋಚ್ಪವೊಂದುಲ್ಲೆ. ಈ ರೆಸಿಪಿನು ಎಂಚ ಮನ್ಪುನಿ ಪಂದು ತುಕ್ಕನಿ ಬಲಿ. ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ, ಉದ್ದ ಮುಂಚಿ ರಡ್ಡು ಪಾಡೊಂದೆ, ಕಾಯಿ ಮುಂಚಿ ಒಂಜಿ, ನೀರುಳ್ಳಿ ಅರ್ಧ ಪಾಡೊಂದೆ, ಕೊತ್ತಂಬರಿ 1 ಟೇಬಲ್ ಸ್ಪೂನ್ ದಾತು, ಮಲ್ಲ ಚಮಚಡು 1 ಚಮಚದತ್ತು ಪಾಡೊಂಡಾಂಡು, ಜೀರಿಗೆ 1/4 ಟೀ ಸ್ಪೂನ್ ದಾತು, ಎಡೆ ಮುಂಚಿ ಅರ್ಧ ಟೇಬಲ್ ಸ್ಪೂನ್ ದಾತು ಪಾಡೊಂದೆ, ಅಂಚನೆ ಒಂಜಿ ಎಲ್ಯ ತುಂಡು ಚಕ್ಕೆ ಈತೆನು ಪಾರ್ದು ಒಂತೆ ಪೊರ್ತು ಪೊತ್ತುಂಡಾಂಡು. ಇಂದೇನು ಒಂತೆ ಪೊತ್ತಿನ ಬಕ್ಕ ಯಾನು ಶುಂಠಿನು ಪಾಡೊಂದುಲ್ಲೆ, ಒಂಜಿ ಎಲ್ಯ ತುಂಡು ಶುಂಠಿ ಪಾಡ್ನಾಂಡು, ಬೆಳ್ಳುಳ್ಳಿ ಎನ್ಮಾರ್ದು ಒರ್ಂಬ ಪಾಡೊನೊಲ್ಲಿ ಯಾನು ಎನ್ಮ ಪಾರ್ದೆ, ಕೊತ್ತಂಬರಿ ಸೊಪ್ಪು ಒಂತೆ, ಗಸಗಸೆ ಅರ್ಧ ಟೀ ಸ್ಪೂನ್ ದಾತು ಪಾಡೊಂದೆ. ಗ್ಯಾಸನ್ನು ಲೋ ಫ್ಲೇಮ್ ಉಡುದಿದ್ದು ನೇನು ಪೊತ್ತುಂಡಾಂಡು. ಇತ್ತೆ ಗ್ಯಾಸನ್ನು ಆಫ್ ಮನ್ಪುಗ ಪೊತ್ತುದಿನ ಸಾಮಾನು ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ, ನೇನು ಸಣ್ಣ ಕಡೆಯೋ ನೋಡು. ಇತ್ತೆ ತುಲೆ ಕಡೆದಾತುಂಡು ಇಂಚನೆ ಸಣ್ಣ ಕಡೆ ಉಂಡಾಂಡು. ಕುಕ್ಕರ್ಗೆ 1 ಟೇಬಲ್ ಸ್ಪೂನ್ ದಾತು ತಾರದೆಣ್ಣೆನು ಪಾಡೊಂದುಲ್ಲೆ, ಐಕ ಅರ್ಧ ನೀರುಳ್ಳಿನು ಪಾಡೊಂದೆ. ನೀರುಳ್ಳಿನು ಒಂತೆ ಪೊರ್ತು ಪೊದು ನಿಕ್ಲೆಗೆ ತಾರದೆಣ್ಣೆ ಬೊರ್ಚಿತ್ತುಂಡ ಬೇತೆ ಎಣ್ಣೆಲ್ನ ಪಾಡೊನೊಲಿ. ಇತ್ತೆ ಯಾನಂದೆಕು ಕುರಿತ ಕಾರನು ಪಾಡೊಂದುಲ್ಲೆ, 4 ಕುರಿತ ಕಾರನು ದೆತೊಂದೆ, 1/4 ಚಮಚದಾತು ಮಂಜಾಲ್ದ ಪೊಡಿ, ಉಪ್ಪು ಪಾಡೊಂದುಲ್ಲೆ, ಉಪ್ಪು ರುಚಿಗೆ ಬೋಡಾಯಿನಾತು. ನೇನು ಒಂತೆ ಪೊರ್ತು ಎಣ್ಣೆಡು ಸರಿಟ್ ಪೊದು. ಗ್ಯಾಸನ್ನು ಲೋ ಫ್ಲೇಮ್ ಉಡುದಿದ್ದು 2 ನಿಮಿಷದ ಪೊರ್ತು ಯಾನಂದೇನು ಪೊತ್ತೊಂದೆ. ನಾನೈತೆ ಮಸಾಲೆ ನಂದೆಕು ಪಾಡೊನೋಡು. ನಮ್ಮ ಕಡೆ ದೀತಿನ ಮಸಾಲೆ ನಿತ್ತೆ ಪಾಡೊಂದುಲ್ಲೆ, ನೀರು ಪಾಡ್ನಾಗ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಮಸಾಲೆನ ಪಾಡೊನ್ನ ಬಕ್ಕ 1 ನಿಮಿಷದ ಪೊರ್ತು ಯಾನಂದೆಟ್ಟು ಸರಿಟ್ ಮಿಕ್ಸ್ ಮಂತೊಂದುಲ್ಲೆ. ದಯಪಂಡ ಮಸಾಲೆ ಎಡ್ಡೆ ಐಕ ಪತ್ತೊಡತಿ. ಇತ್ತ ಒಂತೆ ಮಿಕ್ಸಿ ಜಾರ್ನು ತೊರತದು ನೀರ್ನು ಪಾಡೊಂದೆ. ಇತ್ತೆಂದೆಕ್ ಬೇಯರೆ ಏತು ನೀರು ಬೋಡುತುಲ್ಲೆ ಆತೇನೆ ಅನ್ಮೂಲು ಪಾಡೊಂದುಲ್ಲೆ. ನಮ್ಮ ಕುಕ್ಕರ್ಡೆ ಬೇಯ್ಪವನ್ನ ಎರ್ದಾದು ಕಾರ್ ಬೇಗನೆ ಬೇಯ್ಪುಜಿ ಐಕ ನೀರ್ನು ಜಾಸ್ತಿಯೇ ಪಾಡೊನ್ಲಿ. ಲಿಡ್ಡನ್ನು ಮುಚ್ಚಿದು 15 ವಿಜಿಲ್ನು ದೆತ್ತುಂಡಾಂಡು. ಇತ್ತ 15 ವಿಜಿಲ್ ಪೋತುಂಡು ಲಿಡ್ಡನ್ನು ಓಪನ್ ಮಂತು ತೊಜ್ಪವೊಂದುಲ್ಲೆ ತುಲ್ಲಿ. ಸೂಪು ರೆಡಿ ಆತುಂಡು. ತುಲೆ ಯಾನ್ಮೂಲು ತೊಜ್ಪವೊಂದುಲ್ಲೆತಿ ಮಸ್ತ್ ದಪ್ಪ ಬೈದಿಜಿ ಮಾಸಾದ ಕಾರೆಲ್ಲ ಎಡ್ಡೆ ಬೇಯ್ತದುಂಡು. ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚನೆ ಎನ್ನ ಚಾನೆಲ್ನ ನನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.